ಮಾತೆರೆಗಳ ನಮಸ್ಕಾರ. ನಿಖಲ ಪ್ರೀತಿದ ಸತೀಶ್ ಪೂಜಾರಿ ಬಂದಲೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ರಿಜಿಸ್ಟರ್ಡ್ ಮಂಗಳೂರು ದುವೆ 27 ಬೊಕ್ಕ ಮೇ 27 ಬೊಕ್ಕ 28 ತಾರೀಕು ದಾನಿ ಅಡ್ಯಾಡ್ ಗಾರ್ಡನ್ ಈ ಕಾರ್ಯಕ್ರಮ ಭಾರೀ ಪೊರ್ಲದೊಂಜಿ ಸಂಭ್ರಮ ನಡಪೆರ ಉಂಡು. ಈ ಸಂಭ್ರಮ ವರ್ಷ ಈ ಪಾಪದಕಲೆಗ್ ಯಕ್ಷಗಾನ ಕಲಾವಿದೆರ್ನಕಲೆಗ್ ಬಾಕಿದ ರಂಗಭೂಮಿಡ್ ಚಾಕರಿ ಮಲ್ಪುನ ಕಲಾವಿದರಿಗೆ ಮಾತ ಅನುದಾನ ಕೊರೊಂದುಲ್ಲೇರು. ಈ ವರ್ಷಲ ಭಾರೀ ವಿಜೃಂಭಣೆಡ್ ಅವು ಅತ್ತಂದೆ 27 ಬೊಕ್ಕ 28 ತಾರೀಕಿಗೆ ಭಾರೀ ಪೊರ್ಲುದ ಈ ವೈದ್ಯಕೀಯ ಶಿಬಿರ ಐಟು ಮಾತ ರೀತಿದ ರಕ್ತದಾನನ ಕಣ್ಣದಾನ ಮಾತ ವಿಚಾರದ ವೈದ್ಯಕೀಯ ಶಿಬಿರ ಮಲ್ತೊಂದುಲ್ಲೇರು. ಅವು ಅತ್ತಂದೆ ಈ ಕಲಾವಿದೆರ್ನಕಲೆಗ್ ಬೋಡಾಪುನಂಚಿತ್ತನ ಗೃಹ ನಿರ್ಮಾಣಲು ಪಾಪದ ಕಲಾವಿದೇರು ಏರು ಮಾತ ಉಲ್ಲೇರು ಸೂಚನೆ ಮಲ್ತದು ಅಕ್ಲೆಗ್ ಗೃಹ ನಿರ್ಮಾಣ ಕಲಾವಿದೇರ್ನಕಲು ರಂಗಭೂಮಿಡ್ ಆಕಸ್ಮಿಕೊಡು ಏರಾಂಡಲ ದೇವೇರ್ನ ಪಾದಗು ಸಂದಿನಂಚಿತ್ತನ ಕುಟುಂಬವನ್ನು ಲೆತ್ತದು ಅಕ್ಲೆಗ್ ಬೋಡಾಪುನಂಚಿತ್ತನ ಸಹಾಯ ನಿಧಿ ದೈವಾರಾಧನೆದಕ್ಲೇನು ಏರಾಂಡಲ ಆಕಸ್ಮಿಕವಾದ ದೇವರ ಪಾಲಾಯನ ಅಕ್ಲೆಗಲ ಅನುದಾನ ಕೊರೊಂದುಲ್ಲೇರು. ಇಂಚಿನ ಮಾತ ಮಲಮಲ್ಲ ಕಾರ್ಯಕ್ರಮ ಮಲ್ತದು ಮನೋರಂಜನೆ ಕಾರ್ಯಕ್ರಮ ಯಕ್ಷಗಾನ ಕಾರ್ಯಕ್ರಮ ನೆಟ್ಟು ಕಾಲೇಜಿದ ವಿದ್ಯಾರ್ಥಿನಕಲು ಮಾತ ಬತ್ತದು ಯಕ್ಷಗಾನ ಪ್ರದರ್ಶನ ಕೊರಿಯರ ಉಲ್ಲೇರು. ಅವು ಅತ್ತಂದೆ ಎಡೆಡ್ಡೆ ಕಲಾವಿದರು ಮಾತ ಈ ಅಡ್ಯಾರ್ ಗಾರ್ಡನ್ದ ಯಕ್ಷ ಫೌಂಡೇಶನ್ ಟ್ರಸ್ಟೆಡ್ ಏರು ಮಾತ ಎಡೆಡ್ಡೆ ಕಲಾವಿದೆರ್ನಕಲೇನು ಮಾತ ಲೆತ್ತದು ಅಕಲ್ಲ ಪ್ರದರ್ಶನ ಕೊರಿಯರ ಉಲ್ಲೇರು. ಈ ಕಾರ್ಯಕ್ರಮಗೂ ಮಾತೆರ್ಲ ಬತ್ತದು ನೆತ್ತ ಪುರ್ಲು ಪೊಲಿಕೆನು ತೂಲಿ ಯಾನ್ಲ ಬರೋದಿಲ್ಲೆ ನಿಕುಲ ಬರ್ಪರತ ನಮಸ್ಕಾರ.